ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚೆಲ್ಲರು ಮಾತಿರಲ್ಲ ಸೌಖ್ಯ ಎಲ್ಲರೂ ಬನ್ನಿ ನಾನು ಎನ್ನೊಂದಿಲ್ಲ ಏಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವಿಡಿಯೋ ಶುರು ಮಾಡ್ತೊಂದಿಲ್ಲ ಊರು ಪಾರ ತಯಾರ ಒಂದಿಲ್ಲ ಗಂಟೆ ಆಡ್ ಐನಾವು ಬತ್ತಂಡು ಅವು ಎಂಕ್ಲೇನ 10 ನಿಮಿಷ ದುಮ್ಮುಂಡು ಗಡಿಯಾರ ಅಂಚೆ ಅನ್ನಿಕ್ಲೆ 10 ನಿಮಿಷ ಪೀರಾಪ ನೋಡಾಂಡು ಅಂಚೆ ಐನಾಂಡು ಏನು ರೆಡಿ ಆಯ ಏನು ಹೆಚ್ಚು ಅವನಿನ ಜಾಕೆಟ್ ದಯಪಾಡು ಪಂಡ ಟ್ರೈನ್ಡ್ ಪೂರ ಮಸ್ತ್ ರಶ್ ಪೂರ ಇಟ್ಕೊಂಡೈತೆ ನಮ್ಮ ಒಂದು ಜಾಗೃತಿ ಪೂರ ಬೋರ್ಡ್ ಹಾಕೊಂಡು ಒಂದು ಫುಲ್ ಹಿಂಗೆ ಕವರ್ ಹಾಕೊಂಡು ಟೊಪ್ಪಿಲಂಡು ಇಂಚ ಪಾಡೊಂಡ್ರು ಹಾಕೊಂಡು ಟೊಪ್ಪಿ ಅದಕ್ಕೋಸ್ಕರ ಏನು ಹೆಚ್ಚ ಒವೇ ಡ್ರೆಸ್ ಪಾಂಡಲ್ಲ ಐತ ಮಿತ್ತು ಮಂಜು ಪಾಡ್ನು ದಯಪಂಡ ರಾತ್ರಿದ ಟ್ರೈನ್ ಇಲ್ಲ ಐನಾತು ಜಾಗೃತಿ ಬೋರ್ಡ್ ಹಾಕು ಏತು ಜಾಗೃತಿ ಇತ್ತಂಡಲ್ಲ ಯಾವುಜಿ ನಮ್ಮ ಮತ್ಸ್ಯಗಂಧ ಪ್ರಾಬ್ಲಮ್ ಇಪ್ಪುಜಿ ಪಂಡ ನೆಟ ಎದ್ದಿದ್ದಣ್ಣತೆ ಒಂದು ರಾತ್ರಿದ ಟ್ರೈನ್ ಬೇತ ಕೋಡಿದ್ ಬರ್ಪುನು ಅಂಚ ಇಟ್ಟು ಫ್ರೆಶ್ ಇಪ್ಪುನು ಪಂಡ ತೀರ್ಥಪುರ ಉಂಡತೆ ಜನಕ್ಕುಲು ನಮಕ್ ಜಪ್ಪುನಾತಿ ಜಾಗಲ ಗೊಪ್ಪುಜಿ ತೀರ್ಥದಾಕ್ಲೆ ಪುರ ಕಾರ್ದ ಇಟ್ಟು ಪುರ ಜಪ್ಪುನು ಕುಲ್ಲುನು ಪುರ ಮಲ್ಪುರ ಅಂಚ ಇಪ್ಪುನ ಗಾತ್ರ ರಶ್ ಪುರ ಇಪ್ಪುನತೆ ಅದಕ್ಕೋಸ್ಕರ ನಮ್ಮನ ಜಾಗತ್ತೆ ನಮ್ಮ ಮಲ್ಪೋಳು ಅದಕ್ಕೋಸ್ಕರ ಇಂಕೊಂದು ಪುರ ಜಾಕೆಟ್ ಪುರ ಕಾಂಡು ಇಡ್ಡೆ ಹಾಕೊಂಡು ಅಂತೆ ಪಂಡ ಇಂಕೊಂತ ಕಂಫರ್ಟೇಬಲ್ ಹಾಕೊಂಡು ಮಂದಿರ್ ಬತ್ತೊಂದು ಒಂಜಿ ಆನೆಲ್ಲ ಜಿಯಾನು ಬೋರ್ಡ್ ಹಾಕೊಂಡು ನಮಕ್ ಜಪ್ಪುನಾಗ ಬರ್ತೇನೆ ಹಾಪುರ ಅಂತ ಸರಿ ಹಾಪುಜತೆ ಅದಕ್ಕೋಸ್ಕರ ಏನು ಜಾಕೆಟ್ ಪಾಡೋನು ಜಿಯಾನ ಗೊಪ್ಪಲ್ಲ ತಿರ್ತು ಯಾನಿತ್ತೆ ಡ್ರೆಸ್ ಪೂರ ಪಾಡ್ತು ರೆಡಿ ಆಯ್ತು ಸೂಟ್ ಕೇಸ್ ಮುಂತಿರಲ್ಲ ಒಂದೊಂದು ಒಂದು ಬ್ಯಾಗ್ ರೆಡಿ ಆಯ್ತು ಒಂದು ಜೀನ್ಸ್ ಬ್ಯಾಗ್ ಒಂದೊಂದು ಬ್ಯಾಗ್ ಇಲ್ಲ ಹೆಚ್ಚದಾಲ ಲಗೇಜ್ ಮಲ್ದಿಜಿ ಹೆಚ್ಚ ಪಂಡ ಈಚೆ ಪೋಯ್ ಸರ್ತಿ ಒಂಜಿ ಬ್ಯಾಗ್ ಪತ್ತೊಂಬೋದಿತ್ತೆ ಒಂಜಿ ವಾರ ಈ ಸರ್ತಿ ಒಂಜಿ ಸೂಟ್ ಕೇಸ್ ಪತ್ತೊಂದು ನಾತಿ ಈ ಸೂಟ್ ಕೇಸ್ ಅಂತ ದುನ್ನೊಂಡು ದಯಪಂಡಿಕ್ಲೆ ಅರ್ಜನತ್ತ ಡ್ರೆಸ್ ಉಂಡತೆ ಪಂಡೆ ಅನ್ನಿಕ್ಲೆ ಬಂದಿತ್ತೆ ಮುರಂದ ವಿಡಿಯೋ ಅನಂತ ಈ ಸರ್ತಿ ಒಂತೆ ದಿನ ಕುಲ್ಲುವೆ ಬಂದು ಅಂಚದಿಪ್ಪನಾಗೊಂತೆ ಡ್ರೆಸ್ ಜಾಸ್ತಿ ಪತ್ತೊ ನೋಡ ಹಾಕೊಂಡು ಐಕ್ ಆಯ್ನದು ಕಮ್ಮಿ ಮಲ್ತೆ ಅಂಡಲ್ಲ ಯಾಯ್ಜಿ ಫುಲ್ ಆತನು ಸೂಟ್ ಕೇಸ್ ಅಂಚ ಖುಷಿಲ ಒಂದೊಂದು ಒಂಜಿ ಕಡಿತ ಬೇಜಾರ್ಲ ಹಾಕೊಂಡು ಖುಷಿ ಪಂಡ ಊರು ಪಂಡೆಗೆ ತುಂಬಾ ಇಷ್ಟ ಅಂಚ ಪೋಪನ್ ಪಂಡ ಮಸ್ತ್ ಖುಷಿಲ ಒಂದುಂಡು ಒಂಜಿ ಕಡೆ ಬೇಜಾರು ಹಾಕೊಂಡು ಪಂಡ ಜಿ ಅನ್ನ ಪಪ್ಪ ಒರಿಯದೆ ಮುಲು ಚಾರಂತೂನಾಗೊಂತ ಬೇಜಾರು ಹಾಕೊಂಡು ಬೊಕ್ಕ ಅದೇ ಹೆಚ್ಚು ಕೆಲಸ ಪೋಪುನ ಇರ್ತಾ ಹತ್ರ ಅದು ಗೊತ್ತಾവുದು ಇಂಜಿ ರಾತ್ರಿ ಬತ್ತಿನ ಪೊಗ್ಗಿ ಕೂಡ್ಲಂತೆ ಉರುವವರೆ ಇಜಿಂಟ ಆತುಂದ ಅಂದು ಅಂಚ ಬೊಕ್ಕ ಎಂಕ್ಲೇನ ನೀನ್ಲೇನ್ ಪುರ ಮಿಸ್ ಮಾಡ್ಕೊಂಡು ಸಲ ಇತ್ತ ತಿನ್ನಾರ ಒಂದಿಲ್ಲ ಕೇಳ ಕೊಡ್ತಾ 6 ಗಂಟೆಗೆ ಇತ್ತೆ ನಾನು ಫುಡ್ ಪಾಡ್ದು ಪಿದಾಡ್ನು ನಾನು ಮಕ್ಳೇನು ಮಿಸ್ ಮಾಡ್ಕೊಂಡು ಪಕ್ಕಿಲೇನು ಪಂಡ ಒಂತೆ ಸಮಯ ಹೆಚ್ಚದೆ ಅಲ್ಲ ಇಜ್ಜಿ ಆಯ್ನತ್ತು ಬೇಗ ಬರ್ತೇನು ಅಂಚ ಹೇಳ್ಕೊಂಡು ಪಿದಾಡ್ದಾಗ ಪಕ್ಕ ಇಂಚಿನ ಪಾತೇರು ಒಂದು ಹಾಪುಜಿ ಒಂದು ಥರ ದಮ್ ಕಟ್ಲೆಕ್ಕೆ ಹಾಪುನು ಪಾತೇರ್ನ ಪಂಡ ಇನ್ನ ನಮ್ಮ ಮಂಡ್ಯದ ಅಲಚನೆ ಪ್ರವಾಲ್ತೊಂದಿಪ್ಪೈತೆ ಅಂಚ ಪಾತೇರ್ನಾಗ ಒಂದು ಅಂಚ ಹಾಪುನು ಅದಕ್ಕೋಸ್ಕರ ಏತು ಮೇಕಪ್ ಮಲ್ತಿನ ಪ್ರಯೋಜನ ಇಜ್ಜಿದೆ ಪಂಡ ಎಂಕ್ಲಿನ ಟ್ರೈನ್ ಇಪ್ಪುನು 10 ಗಂಟೆಗೆ ಅದನ್ನ ಒಂಬಾರನ 10 ಗಂಟೆ ದಾನ ಟ್ರೈನ್ ಉಂಡು ಪೋದು ಜಪ್ಪುನೆ ಐಕೆಂದ ಆಲ ಮೇಕಪ್ ಮಲ್ದಿ ಖಾಲಿ ಅಂಚು ಲಿಪ್ಸ್ಟಿಕ್ ಪಾಡುಂಡೆ ಆಡು ಯಾವ ನಾನು ಎಂತ ಪೋದು ಜಪ್ಪುನೆ ಅತ್ತೆ ಬಂದು ಐಕೋಸ್ತಾರ ಫ್ರೆಂಡ್ಸ್ ನಾನೇನು ಏನ ಮಲ್ಪ ಬಂಡ ಫೋನ್ ಹಾತಿಕ್ವನಿಗೆ ಟ್ರೈನ್ ಫೋನ್ ಅక్కడ ಊರಲ್ಲೇ ಇಲ್ಲ ಮತ್ತೆ ಲೋಕಲ್ ಟ್ರೈನ್ ಫೋನ್ ನೆಕ್ಸ್ಟ್ ಸ್ಟೇಷನ್ ನನಗೆ ಸಾಕು ಹೋಗ್ತಾರೆ ಬೈಯರ ಕನ್ಫೋನದೆ ರಶ್ ಕೊಟ್ಟು ಬರ್ತಾರೆ ರಶ್ ಈ ಥರ ಅವೇನೆ टीएमसी ऑफिस द हेडक्वार्टर आप जाओ ನಮ್ಮ ದೂರ ಆಗಿಲ್ಲ ನಡತ ಉಂಟು ಒಂದಿಲ್ಲ ಸಾಕಂಡೆ ಟಿಎಂಸಿ ಹಾಸ್ಪಿಟಲ್ ಟಿಎಂಸಿ ಆಫೀಸರ್ ಹೆಡ್ ಕ್ವಾರ್ಟರ್ ಮಲ್ಲಿರಿಂಗ್ ಅತ್ತಾಯ್ತು ಮುಂದೆ ವೀಟಿ ಒಂದಿಲ್ಲ ಟ್ರೈನ್ ಬರ್ತಾರ ಜಿ ಅನ್ನ ಪುಪ್ಪ ಅನ್ನದ ಇದೆ ರಾತ್ರಿ ಅದಕ್ಕೆ ಬಗೆಲ್ದಂಡರೆ ಗೊತ್ತುಂಟು
ರಾತ್ರಿ ಟೈಮ್ ಬರ್ತಲ್ಲ ಕಂಚ ಕತ್ತಲೆ ನನಗೆ ಎಂಚಿಲ್ಲ ಜಿ ಅಂತ ಪಪ್ಪನ ಬಿಟ್ಟು ಬಾರ ಮನಸ್ಸಿಜ್ಜಿ ಕೊಚ್ಚಿ ಊರು ಹೋಗ್ಕೊಂಡು ಬಿಡ್ತಿದ್ದೆ ಅಪ್ಪನಿಲ್ಲ ಅಂತ ಎಂಚಲ ಬತ್ತ ಇಂತಿದೆ ಮಲ್ಲ ಜಾತ್ರೆ ಲೆಕ್ಕನ ಅಲ್ಲ ದತ್ತ ನೋಡಕ ನೀರು ಅಲ್ಲೆಲ್ಲ ಅಲ್ಲ ಅಜ್ಜಿ ಅನಿಸುವಂತೆ ಖಂಡಿತ ರಿಪೇರಿ ಮಾಡ್ತಾರ ಮಸ್ತ್ ರಶ್ ಮಸ್ತ್ ರಶ್ ಕಾಗ ಜಾಗ ರಶ್ ಟೈಮ್ ಬೆದ್ರಾಗ ಇಲ್ಲಾಗ ಒಬ್ಬ ಬೇಲೆ ಬೋಬೇರಿಗಿತ್ತೆ ಒಬ್ಬ ಬೇಲೆ ಬಾಡ మామకు పోయినామా ఊరుకు ఊరుగట్టు పొప్ప వేలే పొప్పేరు ಬಿಟ್ಟು ಅಲ್ಲ ಬ್ಯಾಗ್ ಪತ್ತಂ ಹೋಗ್ಬೇರುತ್ತೆ ಪೊಪ್ಪ ನನಗೆ ಹೋಲ್ಸೇಲ್ ಕೂಡ ಊರಿಗೆ ಹೋಗಿ ಖುಷಿ ಆಗ್ತೈತೆ ಪೊಪ್ಪ ಬರ್ತಿದ್ದೆ ಬೇಜಾರು ಮಾಡ್ಕೊಂಡಿದ್ದೆ ಅನ್ನೆಲ್ಲ ಬರ್ತೀರ ಅನ್ನೆಂಟ್ಲೆ ತುಂಬ ಇದೆ చూడిపారు నన్ను చూడు వీడియో ಮಾಡ್ಕೊಂಡ లేకుండా ಒಂದು ತಮಾಷೆ ಹೋಗ್ತೇವೆ उनके नहीं रश कार दादा वो कहाँ जाती हो वो ट्रेन यूपी पूर्व नम जाते यूपी भी आ रही है छठ पूजा है ना अभी रात्रि ट्रेन जन ಕೂಡ रश टिकेट इतना 11 बजे उठ के पहुंचेगा ना ये ये बहुत लेट जाती है दिन जाता है क्या बात कर रहे 2:30 बजे पहुंचेगा उड़ती 2:30 बजे ट्रेन उच्च बताई जी अंत చెప్పాలి ముందు చెప్పాలి ಜನಕ್ಕೆ ಪೊಡಿಯರಟ್ಟಾರ ರಶ್ ನೈನ್ ಪಾಡ್ದು ನಾನು ಮೇಲಿಗೆ ಕಲಿಪೋಯ್ತು ಅದ ಜಿಯಾನೆ ಜಿಯನ್ನ ಶೀತ ಎಲ್ಲ ಕಮ್ಮಿ ಆಗ್ತಿದೆ ತೆಮ್ಮ ಅಂತೂ ಕಮ್ಮಿ ಆಗ್ತದೆ ಶೀತ ಆನ ಸ್ವರನೇ ಚೇಂಜ್ ಆಗ್ಬೋದು ತೆಕ್ಕಿಲ ಪಾಡೋದಿಲ್ಲ ಹುಚ್ಚು దేటది
ಫ್ರೈ ಬರ್ತದೆ ಅಲ್ವಾ? ದೂರ ಹೋಗಿ ಸಮ್ಮಲೆಲ್ಲ 60 ಕುಲೊಂದು ಆ ಸೈಡ್ ಕುಲೊಂದೇರು 60 ಚಿಪ್ಸ್ ತಿನ್ಕೊಂಡು ಸಮ್ಮಲೆ ಕುಲೊಂದು ಜಿಯಾನ್ ಜಿಯಾನ್ ಅಪ್ಪ ಮೊದಲೇ ಬಾಬು ನಾನು ನೆಕ್ಸ್ಟ್ ಸ್ಟಾಪ್ ಹೋನಾಗ ಟೆನ್ಷನ್ ಒಂಜಿ ಬಾಲದ ಟೆನ್ಷನ್ ಆಕೊಂಡು ಒಂಚಿ ನಮ್ಮನೆ ಲಗೇಜ್ ಕೂಡ ಇಟ್ಕೊಂಡು ಅದೇ ಐತ ಟೆನ್ಷನ್ ಸೂಟ್ ಕೇಸ್ ತಿರ್ತುಂಡು ಬೊಕ್ಕದರದ್ದು ಬ್ಯಾಗನ್ನು ಬರೀತೈತಿ ಉಂಡೆ ಎಂಟಿಲ್ಲಂಚಿನೇ ಕೊಂದಿದ್ದೀವಿ ಉಂಡೆ ಅನ್ನೆಲ್ಲ ಅನ್ನನ ಬರೀತೀವಿ ಉಂಡೆ ಸೂಟ್ ಕೇಸನ್ನು ತಿರ್ಪರ ಅಂದು ಸತ್ಯ ಬೇರಿಲ್ಲ ಗಿಟ್ಟಂದೆಲ್ಲ ತಿಂಟೈತೆ ಕೊನೆ ಕೊನೋಗ್ತೇವೆ ಗೊತ್ತಾಗೋದು ಆಯ್ತಲ್ಲ ಸೀಟ್ ಇಟ್ಟು ಒಂದು ಕುಲ್ಲಾರ ಆಗ್ತದೆ ರಶ್ ಅಂಡ ಒಂದು ಟೆನ್ಷನ್ ನಮ್ಮನ ಲಗೇಜ್ ಪೂರ ಎತ್ಕೊಂಡು ಐತ ಮಸ್ತ್ ಜಾಗ್ರತೆ ಪೂರ ಮಾಡ್ಕೊಂಡು ಇಂಕ ಒಂದು ಮಸ್ತ್ ಟೆನ್ಷನ್ ಆಗ್ತದೆ ಇಂಚ ಪೂರ ಕುಲ್ಲು ಇರತ್ತೆ ಇಂಚ ಪೂರ ಅಡ್ಡ ನೀಟ ಕುಲ್ದಿತ್ತು ಬೇರೆ ಬಾತ್ರೂಮ್ ಹೋಗಲ್ಲ ಒಂದು ಪ್ರಾಬ್ಲಮ್ ಬಾತ್ರೂಮ್ ಹೋಗಲ್ಲ ಗಲೀಜೆ ಕುಳಿತೇನೆ ಈಗ ಸುರುಕೋದು ಬರ್ತದೆ ದೇಪಣ್ಣ ನಡುವುದು ಪೂರ ಕುಲ್ದಿತ್ತು ಬೇರೆ ಒಂಚಿ ಬ್ಯಾಗ್ ಪೂರ ಬುರ್ದು ಹೋಗ್ಲೇಕೈತಿ ಇವಾಗ ಅಂಜೋನಕ್ಲ ಅಂಚ ಪೂರ ಕುಲ್ದಿತ್ತೇನೆ ನಮಗೊಂಥರ ಗಲಪ್ಪನ್ ಕುಂಜೋನಕ್ಲೆ ಪೂರ ಪೋರ ಬಾತ್ರೂಮ್ದ ಬಾಕಿಂದ ಅಲ್ಪ ಪೂರ ಕುಲ್ದಿತ್ತೇರ ಅಂಚ ರಾತ್ರಿ ಟ್ರೈನ್ದ ಒಂದೊಂದು ಹಣೆ ಬಾರ ರಾತ್ರಿದ ಟ್ರೈನ್ದ ಒಂದು ದಿವಾಳಿ ಪೂರ ಬರ್ತಾನೆ ಅದೇ ಟಿಕೆಟ್ ಪೂರ ಕನ್ಫರ್ಮ್ ಆಗಿತ್ತು ಅಂಚ ಅದು ಆಯ್ತು ಜಿಯಾನಿ ತಗೊಳ್ಬೋದು ಒಂದೇ ಡೀಟೇಲ್ ಎಕ್ತಾವಡು ಏನು ಏ ಕಾಲೇಜಿನ ಮಂಡ ಅಂಚಿ ಹಾರ್ದು ಚೆಕ್ಕೊಂಡು ಏನ ಒಂದು ನಿನ್ನೆ ಕೋರು ಕೋರು ಇನ್ನೂ ಕೋರ್ಪನೊಂದಿಲ್ಲೆ ಏನಪ್ಪಂಡ ನಾನು ಏನಪ್ಪನೊಂದಿಲ್ಲ ಮಗಕ್ಕೆ ಉಂಟು ನಿಜమైన ఆ సైడ్ మండే చెప్పని చెప్తాను ఇంటిని ఇదే రాదు ఆ సైడ్ మండే వాడు చెప్తాను నీకు గాలి బట్టించిందల మళ్ళీ ఈ సైడే చెప్పే పంది యానంచలో చెప్పు రేపటి నుంచి తెల్లి సీట్ ఉండదు అయితే యా నుంచే చెప్పు ఇంచి యా నుంచే చెప్పు నాగించే చెప్పాడు ಕೈ ಗುಡ್ಲು ಒಂತೆ ಮೆಲ್ಲ ಅಂತು ಅಲ್ಲ ಚೂರು ಕೈ ಪುರ ಅಂತ ಕಾಲ್ತಾಕಂಡೆ ಅದಕ್ಕೋಸ್ಕರ ಏನು చెప్పుచి పండి ఆయన బయట చెప్తాను నిద్ర మనకు ಹೋಗ್ತಿದೆ పండుగలు ಜಿಯಾನು ಲಪ್ಪ ನಿನ್ ಸೈಡ್ ಬರ್ತೇ ಅದನ್ನ ಕನ್ಕೊಂಡು ಈ ಸಪ್ಪು ಸೀಟು ಅಂಚು ಅಲ್ಲ ಜಿಯಾನ್ ಅಂಚು ಪೋಲೆ ಅಂಚಿ ಗೂರಿಯದ ತಿರ್ತಿಪ್ಪಾರ നല്ല പോക്കുരിയൊക്കെ ചുറ്റുകേണ്ടി ಅವು ಎನ್ನೊಟ್ಟು ನಿನಗೆ ಪೂಜೆಗೆ ಮಾಮನೊಟ್ಟು ಕುಳ್ಳು ಏನು ಮುಂಚೆ ಕಡೆ ಕಿರಿಕಿರಿ ಅವನು ಮಕ್ಳೇನು ಪೂರ ತೂಟವಲ್ಲ ನಮ್ಮನ್ನ ಹಂಚಿದಕ್ಕಲೆ ಇರ್ತದೆ ಮಕ್ಕಳು ಪೂರ ಬೇರೆ ಬೇರೆ ಕಡೆ ಇರ್ತಾಕಲ್ಲಿ ಯಾರಿರ್ತಾರೆ ಜಿಯಾನು ಜೀವನು ಅಂದೆಲ್ಲ ತೋಡಿ ಇದ್ರೆ ಸರಿ ಕಟ್ಟ ಆಗ್ತಿದೆ ಬಣ್ಣ ಮಗಳು ರಶ್ ಕಾಂಡನೆ ಪೋಯ್ನೈತಿ ಪೂರ ರಶ್ ಕಾಂಡ ಸೀಟಿ ಪೂರ ಖಾಲಿ ಖಾಲಿ
ಬಾತ್ ಹೋಗ್ಲಿಕ್ಕೆ ಆಗಲಿಲ್ಲ ಚಳಿ ಚಳಿ ಮಸ್ತ್ ಚಳಿ ಫ್ಯಾನ್ ಕೈ ಕಾಲಿಲ್ಲ ಕೆಲವೊಂದು ಮಂದಿರ ಫ್ಯಾನ್ ಇದೆ ಮಸ್ತ್ ಚಳಿ ಎಲ್ಲ ಜಿ ಎಲ್ಲ ತಿಟ್ಟಿರತ್ತ ಜಿಯಾನ್ಜಿ ಜಿಯಾನದು ಚಳಿ ಆಗ್ತದೆ ಅಂಚ ಇತ್ತು ಗೋಬ್ರ ಕಾಂಡಪುರೆಲ್ಲ ಕಟ್ಟಿದ್ದಾರೆ ಖುಷಿ ಆಗುತ್ತದೆ ಎಲ್ಲ ಚೆನ್ನಾಪುರ ಬರೋದು ಹೋಗಿನ ಬರ್ಕೊಂಡು ಬರಲ್ಲ ಇದಾಯ್ತು ನಾವು ಖುಷಿ ಆಗ್ತದೆ ನಾನು ಬರ್ತೀನಿ ಕೈ ಹೊಡೆಯೋದು ಅಂತೆಲ್ಲ ಗೋಲಿ ಬಜ್ಜಿ ರೆಡ್ ಬಕೆಟ್ ಅನ್ನ ಗಂಜಿ ಜಿಯಾನ ಗಂಜಿ ಮಸಾಲ ಚಾ ಬಂದೇರು ಖಾಲಿ ಚಿಪ್ಪ ಚಿಪ್ಪ ಮಾತ್ರ ಅನ್ನಗೆ ಚಾಯ ಮಾತ್ರ ಗೋಲಿ ಬಜ್ಜಿ ಐನುಂಟು ಐನದೆ ಆಜಾ ಮಸ್ತ್ ಕಮ್ಮಿ ಕೊಡುತ್ತೆ ಫ್ರೆಂಡ್ಸ್ ಚಾ ಬರ್ತಾ ಇಪ್ಪಕ್ಕ ತಿಕ್ಬೇಡ ಏನಂತೀಗಾರ ನೀನು ದೊಟ್ಟೆ ಅವು ಪುರ ದೀಪುನಿ ಜಿಯಾನದು ಚುಲಾಯನ ಮೊಬೈಲ್ ಪಾಡ್ರ ಕೊಟ್ಟ ಬೋಡು ಒಂದು ದೊಡ್ಡದತ್ತಲೆ ఒక ಕಕ್ಕೊಂಡ ಬಸ್ ಇಟ್ಟು ಬೊಕ್ಕ ಇಟ್ಟು ಕಕ್ಕೋನು ಜಿಯಾನ ಲಕ್ಷ್ಯ ಕೊಟ್ಟು ಲಕ್ಕದು ಒಂದು ಚಾಕ್ಲೇಟ್ ಬಾಯ್ ಪಾಡುಂಡೆ ತುಂಬೊಂದು ಮಾತ್ರ ನಿಂಗೆ ಕಕ್ಕುನದೆ ಕಕ್ಕುನ ಪ್ರಾಬ್ಲಮ್ ಉಂಟು ಇದಕ್ಕೋಸ್ಕರ ಮಾತ್ರ ಒಂದು ನಿಂಗೆ ಎಗ್ದಾರ ಬಂಡೆ ಉಡುಪಿರ್ತ 2 ಗಂಟೆ ಸಾಲಿತ್ತು ಚಿಂಗ್ ಮಾತ್ರ ನಿಂಗಿದೆ ಬಸ್ ಇಟ್ಟು ಹೋಗ್ಕೊಂಡು ನಂಗೆ ಕೊಡು ಸಾಕಾಗು ಮಾತ್ರ ನಿಂಗೆ ಇಲ್ಲದಲ್ಪ ಜತ್ತ ತಿಳ್ಕೊಂಡಿಲ್ಲ ಅಮ್ಮ ಎದುರು ಬರ್ತೇವೆ ಬತ್ತದ ಪುಲ್ಲಿನೇ ಬತ್ತವನ್ನಿ ತೊಟ್ಟೆ ಪೂರ ಉಲೆ ಬಾಕಿ ಸುರುಕು ಪುಲ್ಲಿನ ಹರ್ಕೊನ್ನಿ ಬೊಕ್ಕ ಕೊರ್ನಿ ಎನ್ನ ಒಂದೊಂದು 2 ಪತೊಲ್ನೆ ಅಮ್ಮ ಅಂದ್ರೆ ಪಾರ್ ಬತ್ತದ ಪುಲ್ಲಿನೇ ಹರ್ಕೊಂಡ್ರ ಶುರು ಅದನ್ನ ಸೂಟ್ ಕೇಸ್ ಹೋಯ್ತಂಬರೊಂದಿಲ್ಲ ಅಂಚ ಫ್ರೆಂಡ್ಸ್ ಇನ್ನಿತ್ತ ಎಲ್ಲೇ ವೀಡಿಯೋ ಇಡೆಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ನನ್ನ ನಮ್ಮನ ಊರ್ದ ಒಂದೇ ದಿನ ವೀಡಿಯೋ ಶುರು ಹಾಕೊಂಡು ಮಾತೆಲ್ಲ ಮಿಸ್ ಮಲ್ಪೊಡ್ಸಿ ವೀಡಿಯೋ ಅಂತೂಲೆ ಸಾಕ್ಲ ನೆನಪೋದು ನೋಡು ರಡ್ಡು ಅಂಚ ಇನ್ನಿತ್ತ ವೀಡಿಯೋ ಇಡೆಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ವೆ ಆದ್ನೇಟ ಮಾತೆರಿಕ್ಲ ಬಾಯ್ ಬಾಯ್